ಚೋಕುಂಡು ಪೂ ದಾದಾಪುದು ಪೂಂದು ಗೊತ್ತುಜಿ ಮಾತ್ರ ದೇವ್ರೆ ದಿಕ್ಕ ಭಾರಿ ಶೋಕುದ ಪೂ ಮಾತ್ರ ಅವು ಮುಪ್ಪಾಡು ಮುಖ್ಯವು ದಿಕ್ಕ ಜೋಜಾಕ್ ವರ್ಷ ಪಾನಿ ಗುರುತೊಂದುಂಡು ಪಾನಿ ಗುರುತೊಂದುಂಡು ಬರಡು ಎನ್ನ ಕುಂಟುಂಡು ಕುಂಟು ದೆಪ್ಪುಗ ಪಾನಿ ಕುಡ್ತೊಂದುಂಡು ಲೈಟ್ ಜೋರು ಬಣ್ಣ ಬರ್ಕ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನೇನೆ ಪದೆಂಗಿ ಮಲ್ತೊಂದುಲ್ಲ ಓಕೆ ಬೆಲೆ ಇನ್ನು ನಾನು ಪರನು ಕುಕ್ಕುದ ಸಾರು ಮಲ್ಕೊಡೋದಿಲ್ಲ ಓಕೆ ಸಾರದ ಕಜ್ಜಿ ಕುಕ್ಕುದ ಸಾರು ಮಲ್ಪುಗ ಓಕೆ ಅರ್ಧ ದೋಸೆ ಕಟ್ ಮಲ್ತದಾಂಡ್ರಿ ದೊಂಜಿಂಡು ಬೇಯರ ದೀಪೆ ಒಂದೊಂದು ಬೆಲ್ಲ ಬಾಡೋದಿಲ್ಲ ಅರೆಪ್ಪಾಡುಗ ಕುಕ್ಕು ಸಾರು ರೆಡಿ. ದಾದೆ ಮೋಡ ಉಂಡು ಬರ್ಸ ಹೊಡಿಬೋತುಂಡು ಬರ್ಸ ಉಪ್ಪೆರನೇಜಿ ಮಾರ್ರೆ ಓಲ್ ಪೋತುಂಡೇಜಿ ಬರ್ಸ ದಾದ ಮೋಡ ಹಾಪುಂಡು ಬರ್ಸ ಹರ್ಪುಜಿ ಚೂರು ಪಾನಿ ಗುರ್ತುದು ಪೋತುಂಡೆ ಅದು ಕಾಂಡೆ ಬಿಲ್ಲಿ ಬಾ ಬಾ ಬಾಬಾ ಒಲ್ಲಲ್ಲಿ ಬಾಬಾ ಲೆಪ್ಪು ಲೆಪ್ಪು ಬಾಬಾನ ಲೆಪ್ಪುಗೆ ಲೆಪ್ಪು ಬಿಲ್ಲಿ ಬಾ ಲೆಪ್ಪು ಬಾಬಾನು ಲೆಪ್ಪು ಲೆಪ್ಪು అప్పుడు
ಬರ್ಪಲ್ಲಿತ್ತೆ ಅಲ್ಲ ಅಲ್ಲ ಬತ್ತಲ್ಲ ಬತ್ತಲ್ಲ ಅವಳು ಉಳ್ಳಲ್ಲ ಕುಡೇಟ್ ಇನ್ನು ಮಾರಾಟಗುಳ್ದೀನಿ ಆ ಬೂರ್ಂಡು ಬೂರ್ಂಡು ಓಂಡಿಯಾ ಟಿಕ್ಕಿಟಿ ಟಿಕ್ಕಿಟಿ ಬಾ ಅಲ್ಲ ನೀನು ನಮ್ಮ ಅವಳು ದೆಂಗ್ದು ಉಳ್ದೀನಿ ಅಕ್ಕ ಬತ್ತಾಳು ಬಾ ಬಾ ಅಲ್ಲ ಅಕ್ಕ ಬರ್ತೀನಿ ಅಕ್ಕ ಅಕ್ಕ ಬರ್ತೀನಿ ಸಿಂಗಿರಿ ಗಡ್ಡಿ ಬಿಲಿ ಏಯ್ ಜಿಂಗ್ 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 ಈ ಒಡೆ ಬೋಪಿನಿಯಾ ಅದೇ ಓದ್ ಜೆತ್ತೀನಿ ಜಿಂಗ್ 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 ಇಂದ ಪಾತಿರ್ದಿ ವಾಪೆ ಅಲ್ಲ ಅಮ್ಮಲ ಅಕ್ಕಲ ಕುಚಿದೀನಿ ಅಮ್ಮಲ ಅಕ್ಕಲ ಅಲ್ಲ ಅಮ್ಮ ಬಲ್ತಂದು ಅಕ್ಕ ಓ ಅಕ್ಕ ಇದಾನೆ ಡಲ್ಲುಲ್ಲಕ್ಕ ಅಕ್ಕ ಓ ಅಕ್ಕ ಇಂಚಿಲ್ಲ ಅಕ್ಕ ಬಿಡ್ಲಿ ಕುಚ್ಚಾಡಲ್ಲ ನಮ್ಮ ಪೊಯ್ ಓಕೆ ಈ ವಿಡಿಯೋ ನಿಗಳಿಗೆ ಮಾತ್ರೆಗಳ ಇಷ್ಟ ಆದಿದ್ದರಿಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಸ್ತ್ ಕಮೆಂಟ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಪೂರೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಸಪೋರ್ಟ್ ಮಲ್ಪಲೆ ನಾ ಟೈಪ್ ಬಟ್ಟು ಏರೋಟ